ತುಲೆ ಫ್ರೆಂಡ್ಸ್ ಮಸ್ತ್ ಜನ ಒಂಜಿ ಪಾಪ ಕಾತೊಂದು ಪೇರು ಒಂಜಿ ಸ್ವಿಚ್ ಕೋಡ್ ನಂಬರ್ಗ್ ಅಂಚೆ ಕೆಲದಕ್ಲಿಗೆ ಅಯ್ಯೋ ಶುಕ್ರವಾರ ಮುಟ್ಟ ಕಾಪಡ ತಂದು ಕೊಡು ಅಂಚೆ ಒಂಜಿ ನಂಬರ್ ಕೊಪ್ಪೆ ನೀನಿ ದಯಪಣ್ಣ ಪೂರೆಗ್ಲು ಒಂಜಿ ಪಾಪ ಹೆಲ್ಪ್ ಹೊಡ್ಕೊಂಡು ತೂಯರ ರಡ್ಡು ಜೋಗುಲ ಕೊರ್ಲು ಜೈದೆ ಫ್ಲಾಶ್ ಬ್ಯಾಕ್ ಪೋಯವರ ಏನು ಪನ್ನೊಂದು ಅವು ಪೂರ ರೆಕಾರ್ಡ್ ಆತನು ಆಲ್ರೆಡಿ ಓಕೆ ಎನ್ನ ಮಲ್ಲಮ್ಮಗೆ ಇವತ್ತು ಪಂಡಿ ಮಮ್ಮಿ ಗೊಡ್ಚಿ ಮಮ್ಮಿ ಇಂದು ಅವೇನು ಪುರ ಪನ್ಪುನ ಕೊಡ್ತಿ ಚಾ ಇತ್ತನೇ ಡಾಕಿ ಬೇಟಿಗೆ ಯಾನು ಪಣ್ಣ ಎನ್ನ ಮಲ್ಲಮ್ಮಗ ಕಿನಿ ರಜೆ ಅಂಚಾನ ಈ ಪೊರ್ಲು ಹೊತ್ತು ಜಪ್ಪು ಬಂದ್ರೆ ಅನ್ಕೊಂತೀನಿ ಮೇನ್ ನಮಸ್ತೆ ಮಾತು ಎಂಚುಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ಬ್ಲಾಗ್ಸ್ ಇತ್ತೆ ಹತ್ರ ಲಕ್ಕಿನಿ ತುಲೆ ಕಣ್ಣು ಮನೆ ಪೂರ ಚೈನೀಸ್ ಲಕ್ಕದ ಹತ್ತದನ್ನು ಕಾಂಡ ಲಕ್ಕದ ಈ ಚಾ ಒಂಜಿ ಮಂಪುಗ ಅಂದು ಬಕ್ಕ ಮೇರು ಡ್ಯೂಟಿಗೆ ರೆಡಿ ಆತಿರು ಅಂಚೊಂಜಿ ಚಾ ಮಂತದು ಬಕ್ಕೊಂಜಿ ರಪ್ಪೊಂಜಿ ನೀರು ದೋಸೆ ಮಂಪೆ ಕೊಂಡದರಿಗೆ ಚಾಕು ತಿನ್ನಿಯರೆ ಬಕ್ಕ ಅವು ಇನ್ನಿತ ಬ್ಲಾಗ್ ನಿಕ್ಲಿಗೆ ಜಸ್ಟ್ ಒಂಜಿ ಎನ್ನ ಇಲ್ಲದ ಅಟಿಲ್ ಮಂಪುನ ಪತ್ತನ ಒಂದು ತೂಯರ್ ದಿಕ್ಕುಂಡು ಬಕ್ಕ ಫ್ರೈಡೇ ನಿಕ್ಲಿಗೋಸ್ಕರ ಮ್ಯಾನಿಫೆಸ್ಟೇಷನ್ ನಂಬರ್ ಸ್ವಿಚ್ ಕೋಡ್ ನಂಬರ್ ವಾಸ್ತು ಟಿಪ್ಸ್ ಅವು ಪೂರ ಕೊರ್ಪೆನು ಅಂಚೆ ಇನ್ನೊಂಜಿ ಮ್ಯಾನಿಫೆಸ್ಟೇಷನ್ ನಂಬರ್ ಕೊರ್ಪೆ ಓಕೆ ಅವು ಆ ಒಂಜಿ ಸ್ವಿಚ್ ಕೋಡ್ ನಂಬರ್ ನೆತ್ತ ಬ್ಲಾಗ್ದ ನಡು ಟೆಪ್ಪುಂಡು ಏರ್ನ ಕಾಲ್ ಆಕಳು ಬರ್ತಿರದೆ ಫಲ ಕುಡದೆ ಹೇಗೆ ಡ್ರೆಸ್ ಅಂದ್ರೆ ಇನಿ ಚಿಕನ್ ಇಂತ ಮಾತ್ರ ಇಷ್ಟೇ ಜಿ ಚಿಕನ್ ತಿಂದದ್ದು ಆಯ ಕೋಡೆ ನುಂಗೆಲ್ ಸರ್ ಮಲ್ದಿತ್ತದ ಎನ್ನ ಮಲ್ಲಮ್ಮಗೆ ತಿಂತೀನಿ ಇಜ್ಜಿ ಕಾಯಿದು ಬಕ್ಕ ಕೂಡ ಕೋಡೆ ಆಗೋಸ್ಕರ ಕಬಾಬು ಅವು ಮಂತೀನಿ ಆಗ ಮುಂಗೆಲ್ ಮೀನು ಹಾಕುಜಿ ಆಗ ಮುರಣಿದ ಬ್ಲಾಗ್ ಬಂದಿತ್ತದ ಮೀನದ ಸ್ಮೆಲ್ ಹಾಕುಜಿ ಆನವರ ನನ್ನ ಮೀನು ತಿನ್ಕೊಡು ಮೀನು ಸ್ಮೆಲ್ ಬರ್ಕೊಂಡ್ಗೆ ಬಕ್ಕ ಇಷ್ಟ ಹಾಕುಜಿ ಕಾಂಡೆಯನ್ನು ನಾಟಿದ್ಕೊಂಡು ಫುಲ್ಲು ಗಜಿಬಿಜಿ ಪಕ್ಕ ಒತ್ತರ ನಾನು ಒಂತೆ ಬಂದೊಂಡದ ನಾನು ಫ್ರಿಡ್ಜಿಗೆ ದಿದ್ದಿತ್ತೆ ತುಲೆಗೆ ದಪ್ಪ ದಪ್ಪೊಂಡು ನೇರ ಅಮಸರ ಕೊಟ್ಟೊಂದು ಬೇಗ ಮಂಪು ಇಂಚಿನ ಉಂಡುವ ರಪ್ಪ ಮಂತಾರೆ ಕಾಣದ ಕೊಡ್ತಾ ಮಸರ ಎಂಚಿನ ಬರ್ಬೇರ್ಗೆನಾ ಇಲ್ಲಗೆ ಎಂಕ ಒಂದು ಚಿಕನ್ ಪೂರ ಇತ್ತೆ ಹೋಮ್ ಡೆಲಿವರಿ ಬರ್ಪುಂಡು ಇತ್ತೆನ್ನ ಗಾಡಿ ಲೆಜ್ಜದ ಗಾಡಿ ಬನ್ನಾಗ 2 ವಾರ ಆಪ್ನಕ ಅಂಚೆ ಇದಿನ ಗಾಡಿ ಇತ್ತನಾಗ ಯಾನೆ ಪೋದು ಪತಂಗ್ ಬರೋನ್ ಇತ್ತೆ ಕೂರಿದ ಅಂಗಡಿ ಪೋದು ಇತ್ತೆ ಇಲ್ಲಗೆ ಹೋಮ್ ಡೆಲಿವರಿ ಬರ್ಪ ಎಡ್ಡೆ ಮಾತ್ರ ಸಾಫ್ಟ್ ಆದ ಚಿಕನ್ ಪೀಸ್ Include land of it.
కొంచెం బ్లడ్ డొనేషన్ పన్న కొంచెం నెనపండు ಒಂದು ಸುಮಾರು ವರ್ಷದ ದುಂಬು ಅವರ ಬ್ಲಡ್ ಮೇರು ಅವರ ಕೊರ್ದಿತ್ತೀನಿ ಎಂಕಲ ಅಲ್ಪ ಇಲ್ಲದ ಕೈತಲ್ಲಿ ಕ್ಯಾನ್ಸರ್ ಪೇಷಂಟ್ ಇರ್ತೀರಿ ಅರೆದು ಐದಕ ಮೇರು ಕೊರ್ರ ಸ್ಟೈಲ್ ಇಡೆ ಕೊಡ್ತೀರು ಕೊಡ್ದು ಒಂತೆ ಕೊಡ್ತಾಗ ಆ ಒಂದು ಫ್ರೂಟಿ ಕೊರ್ಬೇರದ ಪರಿಯರೆ ಅವು ಆತನಾಗ ಒಂದು ಬ್ಲಡ್ ಪೂರ ಸರ್ಕ್ಯುಲೇಷನ್ ಸರಿ ಹಾಕೊಂಡು ಕೊಡ್ತಾ ಇರೋ ಕೆಲದಕ್ಕೆ ವೀಕ್ನೆಸ್ ಹಾಕೊಂಡು ಅಂಚ ಫ್ರೂಟಿ ಕೊಡ್ದಿತ್ತೀರಿ ಅಪ್ಪಗ ನಮ್ಮ ಮಲ್ಲಮಗೆ ಎಲ್ಲಿ ಏತು ಒಂದು ಮೂಜಿ 4 ವರ್ಷ ಅವತ್ತೆ ಎಲ್ಲಿ ಉಳ್ಳಿ ಅಪ್ಪಗ ಮೇರು ಫ್ರೂಟಿನ ಆಯ್ಕೆ ಕೊರಿಯರು ಬಾಲ್ಯದ ಬಣ್ಣದ ಆಯ್ಕೆ ಪರ್ರೆ ಕೊರಿಯರು ಮೇರು ಮಲ್ಲ ಸ್ಟೈಲ್ ಇಟ್ಟು ಲಪ್ಪ ಬೈದೀನಿ ಮೇರು ಲಾಕದು ಇದೇ ಬತ್ತು ಡಾಮ್ ಅಲ್ಪಂಜಿ ಶೂತ ರ್ಯಾಕ್ ಇತ್ತು ಶೂತ ರ್ಯಾಕದ ಮಿತ್ತು ಬಡಲ್ಲ ಗೋಲ್ದು ಕೂಡ ಮೇರೆ ಪೇಷಂಟ್ ಅದು ಮೆರ್ನೇ ನೆಟ್ಟಿಗೆ ಹಾಗೆ ಆಡುದು ಇದೇ ಬೇಕಿ ನಾನು ಕೂಡ ಮೇರೆ ಮುಲಾಯ್ಕೊಂಡು ಆಯ್ತಾ ಐದು ನರ್ಸು ಬಂದೀನಿ 5 ವರ್ಷ ನೀವೇ ಪೇಷಂಟ್ ಸೀಮೆ ನನಗ ಅಂಚ ಬಕ್ಕ ಏನು ಕೋಡೆ ಕಾಂಡೆ ಫೋನಗಲ ಪೊಲದಿತ್ತೇನು ಎನ್ನ ಮಲ್ಲ ಮಗತ್ತು ಬಾಲನಿಕ್ ವೀಕ್ನೆಸ್ ಅನ್ನು ಕೊರಚಿ ಅವು ನಿಜವಾದ ಎಡ್ಡೆ ಬ್ಲಡ್ ವರ್ಷ ಕೊರಕೊಂಡ ನಮ್ಮ ಏತ್ ಬ್ಲಡ್ ಡೊನೇಟ್ ಅಂತ ಆತೆ ಒಂದು ಎಡ್ಡೆ ನಮ್ಮಲ್ಲ ಬ್ಲಡ್ ಹಾಕೊಂಡು ಅಂಚ ಏನ ಇಟ್ಕೊಂಡೆ ವೀಕ್ನೆಸ್ ಅನ್ನು ಕೊರಚಿ ಈಜಿ ನನ್ನ ಕೋರಲ್ಲ ಪಂಡದು ಈಜಿ ಮಮ್ಮಿ ಅನ್ನು ಕೊರ್ಪೆ ಬ್ಲಡ್ ಕೊರ್ಪೆ ಅದು ಮಂಡಿ ಅಂಚ ಬಕ್ಕ ಆಯ್ತು ಕೊಡ್ತು ವೀಕ್ನೆಸ್ ಆದಿತ್ತು ಎರಡು ಪಾಪ ಕೊಡ್ತೆ ಅಂಚ ಎಂಟು ಬಣ್ಣ ಮೇರೆ ನೆಟ್ಟಿದ್ದು ಕೋಡಿಗೆದು ನನ್ನ ಇಮೇಲ ನನ್ನ ಬೂರುನ ಬೊಚ್ಚಿ ಬಣ್ಣದು ಅದಕ್ಕೆ ಬಂದೆ ವೀಕ್ನೆಸ್ ಅನ್ನು ಕೊಡೋಚಿ ಬಂದೆ ಇಜ್ಜಿ ಅನ್ನು ಕೊಡ್ತೆ ಬಂದೆ ನಾನು ಈಕೆ ಫಸ್ಟ್ ಆಯ್ ಬತ್ತಿ ಬೇಡಿಗೆ ಕೇಳಿನಿ ಈಗ ತರೆದಿದ್ದು ನಾನು ಕೇಳಿನಿ ತರೆದಿದ್ದು ಬಂದಿತ್ತು ನನಗೆ ಅಣ್ಣ ಆಯ ಅಲ್ಪನೆ ಕುಂಜಿಗೆ ವಾಡೆದಂಗಿ ಬಂಗುಡದ ಒಂದು ಮುಂಗೆಲ್ ಸಾರನ್ನದ ಬಾ ಎಷ್ಟು ಖುಷಿ ಮನಸ್ಸು ಅಂತಾರೆ ಎಷ್ಟು ಸಮಯ ಬಕ್ಕ ಮುಂಗೆಲ್ ಸಾರ ಆ್ಯಕ್ಚುಲಿ ಅನ್ಕೋತೀನಿ ಒಂದಕ್ಕೆ ಸೂಪರ್ ಮಾರ್ಕೆಟ್ ಬಲ್ಲಿಯರು ಬಕ್ಕ ಕಡ್ಲೆದ ಅಂತಾರೆ ಬಲ್ಲಿಯರು ಬಕ್ಕ ಕಡ್ಲೆದ ಸೂಪರ್ ಮಾರ್ಕೆಟ್ ಅಂದ್ರೆ ಪಣ್ಣ ಎಲ್ಲಿಯಾಗಿ ಮಸ್ತ್ ಇಷ್ಟ ಇಂಕ್ಲು ಇಷ್ಟ ಬಕ್ಕ ಬಂಗುಡದು ಏನು ಬಂಗುಡದ ಬಕ್ಕ ಬಂಗುಡದ ಮುಂಗೆಲ್ ಸಾರು ಸೂಪರ್ ಹಾಕೊಂಡ ಅಂಚ ಬಕ್ಕ ಏನು ಬಂಗುಡನು ಮುಂಗೆಲ್ ಮೀನು ಪತ್ತೊಂದು ಇದ್ದೀನಿ ಅವು ಇತ್ತು ನಾನು ನಮಗೆ ಒಂದು ಕೋರಿ ಮಸಾಲೆ ಹೊಡ್ಚಿ ಭಾರಿ ಶೋಕು ಗಟ್ಟಿ ಮನಸ ಅಂತ ಹೋಗ್ತೀನಿ ಬಕ್ಕ ಕೋಡೆ ಪಾಪ ಮಸ್ತ್ ಜನ ತೊಂದಿ ಕಮೆಂಟ್ಸ್ ಇತ್ತಂದು ಕೆಲದಕ್ಲು ಅಂತ ನೀರಿಗೆ ಬೈದಿನ ಚಾನ್ಸ್ ಗುಡಚಕ್ಕ ಪೋಲಿ ಎಂದು ಅನ್ಪಿನಿ ಕೆಲದಕ್ಲು ಒಂಜಿ ಬಕ್ಕೊಂಜಿ ಸಬ್ಸ್ಕ್ರೈಬರ್ ಪಂಡಿರಾರು ಈ ಇದೇ ಪೋಂಡ ಐಕ್ ಶೂಟಿಂಗ್ ಕೋಡು ಬರೋಡು ಪೂರ ಹಾಕೊಂಡ ಮಸ್ತ್ ಕಷ್ಟ ಹಾಕೊಂಡತ ಸೊ ಇದು ಇಲ್ಲ ಫ್ಯಾಮಿಲಿ ಬೆಸ್ಟ್ ಹೆಂಗೆ ಪೇಪರ್ ಹೋಗ್ತೀನಿ ಹೆಂಗೆ ಇನಿ ಕೂಡ ಇರ್ತಾವು ಆಫರ್ ಬೈದೀನಿ ಇಂಚೋಗ್ಲ ಬರೋದು ನನ್ನ ಆ್ಯಕ್ಟಿಂಗ್ ಐತನೆ ಪೂರ ತೂದು ಬಕ್ಕ ಹಿಂಗೆ ಕೊಂಚ ಮೂಜಿ ವರ್ಷ ದುಂಬೆ ಬೈದೀನಿ ಹೆಂಗೆ ಆಫರ್ ಫಿಲ್ಮ್ ಇಂಡಸ್ಟ್ರಿಗೆ ಬಟ್ ನೆಕ್ ಸೀರಿಯಲ್ಗನೆ ಹಿಂಗೆ ಕೊಂಚ ಅಟ್ಟಿ ಉಂಡೆತ್ತ ಒಂಜಿ ಉಂಡೆತ್ತ ನಾದಿನಿಂದ ಪ್ರೊಪುಣತ ವಿಲನ್ ರೋಲ್ ಪೂರ ಗಟ್ಟಿದ ಸ್ವರ ಐತಪ್ಪ ದಾಯಪನ ಆ್ಯಕ್ಟಿಂಗ್ ಏನು ಮಂತೊಂದು ಇರ್ಬೇಕಾ ಅಂಚ ಬಕ್ಕ ಡಾನ್ಸ್ಲ ಪರ್ಫಾರ್ಮೆನ್ಸ್ ಮಾಡ್ಬೇಕು ಅಂಚ ಹೆಂಗೆ ಏಪನೆ ಬೈದೀನಿ ಚಾನ್ಸ್ ಅಣ್ಣ ಏನು ಪೋತಿದ್ದೆ ರೇಪಣ್ಣ ದಾದ ಗೊತ್ತಿನ ನಮ್ಮ ಒಂದು ಶೂಟಿಂಗ್ ಇಟ್ಕೊಂಡ ಬಕ್ಕ ಮುಲ್ಕೊ ಮಕ್ಕಳಿಗೆ ಇರೋದೇನು ಅದಕ್ಕೋಸ್ಕರ ಏನು ಪೋತಿದ್ದೆ ನಾನು ಪ್ರತಿ ಸಲ ಎಲ್ಲ ಫ್ಯಾಮಿಲಿಗೋಸ್ಕರನೇ ಸ್ಯಾಕ್ರಿಫೈಸ್ ಮಾಡ್ತಿದ್ದಿಲ್ಲ ನಿಜವಾದ ಇಡ್ತೇನೆ ಆ್ಯಕ್ಟಿಂಗ್ ಪಣ್ಣ ನಮ್ಗೊಂದು ಒಂದು ಆ್ಯಕ್ಟಿಂಗ್ ಪರ್ಫಾರ್ಮೆನ್ಸ್ ಮಾಡ್ಕೊಂಡು ಇಡ್ತೇನೆ ಪೂರಗಳಲ್ಲಿ ಗೊತ್ತಾಗ್ನು ಸೀರಿಯಲ್ ಬತ್ತನ ಇಡ್ತೇನೆ ಅಣ್ಣ ಇಟ್ಟು ಕನ್ನಡ ಕೂಡ ಸೀರಿಯಲ್ ಬತ್ತನ ಎಡ್ಡೆ ಉಂಡು ಅಕ್ಕಳಿಗೆ ಸ್ಯಾಲ್ರಿ ಕೂಡ ಎಡ್ಡೆ ಉಂಡು ಬಕ್ಕೊಂಜಿ ಒಂದು ನೇಮ್ ಫೇಮ್ ಅಲ್ಲತ ಪಂಡದು ಅಂಡ ನಾನು ಬಕ್ಕ ಕೂಲೆ ಇಲ್ಲ ಡೇರಾನು ಒಂಜ ಅಪ್ಪೆ ಬೋಡು ಒಂಜ ಮಾಮಿ ಬೋಡು ಇಲ್ಲದ ಕೈತ ಮಕ್ಳಿಗೆ ಬೇಯ್ಪದ ಬಾಡ್ರೆ ಒಂದು ಏರ್ಲ ಇಜ್ಜಿನಾಂಡ ಇಲ್ಲಡು ಮಕ್ಳಿಗೆ ಬೇಯ್ಪದ ಬಾಡ್ಲೇರು ಜೋಕ್ಲಿಗೆ
ಇದು ಸ್ಟೂಡೆಂಟ್ಸ್ ನಕ್ಕಲು ಬೊಕ್ಕ ಅಪ್ಪನ ಆ ಟೈಮ್ ಟೀನೇಜ್ ಟೈಮ್ ಅಪ್ಪನೇ ಕೈತಲ್ಲಿ ಇಚ್ಚಿನ ಜೋಕುಲು ಚೇಂಜಸ್ ಆಪ ಗೊತ್ತಾನ. ಸೊ ನಮ್ಮ ಪೇರೆಂಟ್ಸ್ ನಕ್ಕಲು ಜೋಕುಲು ಒಂಜಿ ಜಾಬ್ ಪೋಯಿನ ಮುಟ್ಟ ನಮ್ಮ ಅಕ್ಲಿನ ಒಂಜಿ ಜೋಕ್ಲೆ ಲಕ್ಕನೆ ಅಪ್ಪ ಫ್ರೆಂಡ್ಸ್ ಲಕ್ಕನೆ ಉಪ್ಪೋಡು ನಮ್ಮ ಸ್ವಾರ್ಥಗೋಸ್ಕರ ಜೋಕ್ಲೆನ್ ಕೊಟ್ಟು ಹೋಗಿನ ಸರಿ ಆಗ್ತದೆ. ಇಜ್ಜಿನ ಅಂಚೆತ್ತು ನಾನು ಎನ್ನನೇ ಕೂತು ನಾನು ಅಪ್ಪನ ಫಿಲ್ಮ್ ಇಂಡಸ್ಟ್ರಿಗೆ ಸೇರಿದಾಕು ಅನ್ಕೊಂಡ ಜೋಕುಲ ಮೇನ್ ಬೋರ್ಡ್ ಅದ ನಮ್ದು ಅದಕ್ಕೋಸ್ಕರ ನೋವುಲ ಹೊಡ್ಚಿ ಬಣ್ಣದು ಯಾನ್ ಎನ್ನ ಸ್ಯಾಟಿಸ್ಫ್ಯಾಕ್ಷನ್ಗೆ ನಾನು ಆ್ಯಕ್ಟಿಂಗ್ ಪ್ರಮಂಪನ್ನು ಅಂಚ ಇಂಕವು ಖುಷಿ ಆಗ್ಬೋದು. ಆ್ಯಕ್ಟಿಂಗ್ ಮಂಪುನ ಡ್ಯಾನ್ಸ್ ಮಂಪುನ ಖುಷಿ ಆಗ್ಬೋದು ಎನ್ನ ಸ್ಯಾಟಿಸ್ಫ್ಯಾಕ್ಷನ್ಗೆ. ಓಕೆ ನಂಗೆ ಚಾನಲ್ ಮಾಡಬೇಕಾ ಸೋಷಿಯಲ್ ಮೀಡಿಯಾ ಆ್ಯಕ್ಟಿಂಗ್ ಮಾಡಬೇಕಾ ಅಂಚ ನಮ್ಮ ಹೊರನುಂಡದ ನಮ್ಮ ಆಸೆನು ಬರಿಕದಿ ಇದು ನಮ್ಮ ಫ್ಯಾಮಿಲಿಗೋಸ್ಕರ ಸ್ಯಾಕ್ರಿಫೈಸ್ ಮಾಡ್ಕೊಡ ಹಾಕೊಂಡದ ಲೈಫ್ ಅಂಚ ಪೂರ ಬಿಡ್ತು ಎಂಕ ಡಾನ್ಸ್ ಮಮ್ಮಿ ಡ್ಯಾನ್ಸ್ದಂಗೆ ಬರ್ತದೆ ಇರ್ತೇನೆ ಆಫರ್ ಪೂಲ ಡ್ಯಾನ್ಸ್ದ ಐಕ್ಲ ಮೇಲೆ ಅವಾಗ ಜೋಕ್ಲಿಲ್ಲ ಜೋಕ್ಲಿಂದ ಮಾಡ್ಕೊ பண்ணுದು ಆ ಪ್ರಾಕ್ಟೀಸ್ ಕೂಡ ಪೋಯಿರಪ್ಪನದ ಜೋಕ್ಲಿಲ್ಲ ಪುನಃ ಹಾಕೋದು. నేను ప్రతి క్లాస్ నేను సపోర్టు లేదు అన్న దూర పోకున్నాండ నమ్మ పోవడు అಲ್ಪ పుల్లోడు హాల్ట్ అవడు లైక్ ప్రాక్టీస్ మనకు ಒಂಜೊಂಜಿ ವಾರ ರಡ್ಡು ವಾರ ಅವಲೇ ಪುಲ್ಲರು ಪುಲ್ಲು ದೂರ ಅಲ್ಲ ಊರುಡಾನ ನಮ್ಗೆ ಪೋದು ಬರಲಿ ಇಲ್ಲದ ಪೋದು ಬರಲಿ ಅಂಚ ಐ ಕ್ಯಾನ್ ಗೋಡೆಯನ್ನು ಬಿಡಿಸಿ ಇಂಚೆನೇ ಉಳ್ಳತ ರಿಯಲ್ ಎಸ್ಟೇಟ್ LIC ಒಂದು ಅವು ಪುರ ಪಂಡದು ಯಾವ ಎಂಕ ಪಂಡದು ನಮ್ಮ ಸ್ಯಾಟಿಸ್ಫ್ಯಾಕ್ಷನ್ಗೆ ನಮ್ಮ ಒಂಜಿ ನೆಟ್ ಚಾನಲ್ ಆ್ಯಕ್ಟಿಂಗ್ ಮಲ್ಕೋತ ಯಾವ ఒక మురాణి కామెడీ సీన్ ఇక్కడ ಗೊತ್ತದ ಅವನಿ ಆನಲಿ ತುಳುಟು ಎನ್ನಲ ಎನ್ನ ಮಗನಲ ಒಂದೆಟ್ಟು ಅವನಿ ಪಾತೆನ ಸೀನ್ ಯಾನ್ ಮಲ್ಲಿಗೆದ ದುರ್ನಾಗೆ ಎನ್ನ ಕಣ್ಣನಿ ಮೇರ್ ದುಡ್ಡು ಕುಳ್ದೀನಿ ಎನ್ನ ಆ್ಯಕ್ಟಿಂಗ್ ಮೇರು ತೆಲಿಪುನ್ ಮಾರೆ ಐದಕ್ಕೂ ಅವೊಂಜಿ ಸೀನ್ ಉಂಡದ ಕಮ್ಮಿ ಉಂಡೊಂಜಿ 10-16 ಸೀನ್ ಆತನು ದಯನ ಬಂದಾಗ ಐಟು ಯಾನೊಂಜಿ ಬೇಗ ಕಟ್ಲೆ ವರ ಅದು ಬಂದು ಪುನದ ಎನ್ನ ಎಲ್ಲಿ ಮಗ ತೆಲಿಪುನು ಅವು ಇಂಕ ನೆರ್ಪುನ ಸೀನ್ ಬೇಗ ಕಟ್ಲೆ ಬರಂದು ಇನ್ನು ಎನ್ನ ಮನೆಗೆ ತೆಲಿಪುನು ಆಯ ಮಲ್ಲ ಮಗೆ ಒಂದು ರೆಕಾರ್ಡಿಂಗ್ ಮನ್ಪೆರೆ ಆಯ ಬಂದ್ವಿ ಓ ದೇವರೇ ನಿಕುಲರ ಬೇಗ ಮನ್ಕುಲೆ ಮಾರಿ ಇಂಕ ಬಚ್ಚದು ಕೊಡಿ ಯಾನ್ ಸೀರೆಗುಲ ಪುಪ್ಪೆ ಅಂದು ಆಯ್ದಾಗ ಇನ್ನು ಇಲ್ಲಿ ಮಗೆ ಅಂತೀನಿ ಯಾನ್ ಮನ್ಕು ಡ್ಯಾಡಿ ಮೆನ್ಕುಲೆ ಐದು ಮೇರಮ್ಮಿ ಯಾನ್ ಪದ್ಯ ಕಾಣಲ್ಲ ಅನ್ನೊಟ್ಟಿಗೆ ಆ್ಯಕ್ಟಿಂಗ್ ನಿಜ ಅಂದು ಒಕ್ಕ ಇಂಚಲೊಂಜಿ 16 ರೀತಿಗೆ ಆಯ್ಬಕ್ಕ ಮಕ್ಕೊಂಜಿ ಸರಿಯಾದ ಬತ್ತು ಆ ಎನ್ನ ಎಲ್ಲಿ ಮಗೆ ಓಲ ಸೀರಿಯಸ್ ಮ್ಯಾಟ್ರಡ್ ಜೋರು ತಿಳಿಪು ನನ್ನ ಮೋನದ್ದು ಇಂಕ ನೆರ್ಪುನ ಸೀನುಪ್ಪುಂಡು ಅವಾಗ ಆಯ್ನ ಮೋನದ್ದು ಧ್ಯಾನ ಬಂದು ಪಿಟ್ಕಮೆಂಟ ಸೇರಿ ಮಲ್ಲ ಬಂದ್ನಿ ಈಗ ಬೇಗ ಮಾತಾಡಿದ್ರೆ ಈಗಿನ ಸೀರಿಯಲ್ ಸತ್ತ ಓಲೆ ಹೋಗ್ಲಿ ಬಂದು ಅಂಚ ಆನ ಬೇರೆ ಗೊಂಜಿ ರಬ್ಬನಿ ನಿಗಲ ಪಾತ್ರೆ ಇತ್ತು ಈತಿಲ್ಲ ಗಂಡಿ ನೀರು ದೋಸೆ ಮಂತೇನೆ ನಾನು ಒಂಚೂರು ಬಂದೊಂದು ಜೋಕ್ಲಿ ಗೀತೇನೆ ಬೇರೆ ಗೊಂಜಿ ರಪ್ಪ ಕಡಪುಳ ನೀರು ಕಾತೊಂದು ಇದೈಡು ಚಾಕು ಪಕ್ಕ ದೋಸೆ ಯಾನು ಕಾಂಡೆ ಖಾಲಿ ಚಾ ಪಡ್ತೀನಿ ತಿಂದು ಅಭ್ಯಾಸ ಯಾರು 11 ಗಂಟೆ ಬಕ್ಕ ತಿಂತೇನೆ ಐಟು ಕಾಂಡೆ ಎಟ್ಟೆ ಹಾಕಿದ್ದೀನಿ ಬೇರೆ ಚಟ್ನಿ ಕೂಡ ತಿಂತಿದ್ದೆ ಖಾಲಿ ಚಾಟ್ ಮಾಡ್ತಾ ತಿಂತೀನಿ ಚಟ್ನಿ ಉಂಡು ಈ ಜನ ತಿಂತು ಚಾಟ್ ದುಃಖ ತಿಂತೇವೆ ಈ ಚಾವನ್ನು ಕುಂಟು ಬರ್ತಾನೆ ಮೇಕುಲ್ಲ ಚಾಟಿ ಮುಟ್ಟ ತಿಂತೀವಿ ಬೇರೆ ಚಟ್ನಿ ಕೂಡ ಹಾಕ್ತೀವಿ ಎಂಕೊಂದು ಚಾ ಇತ್ತನೇ ಅವ್ನು ಅಕ್ಕಿ ಬೇಟಿಗೆ ಯಾರು ಪಣ್ಣ ಎನ್ನ ಮಗ ತಿನ್ನಿ ರಜೆ ಅಂಚಾನ ಈ ಪೊರ್ಲು ಹೊತ್ತು ಜಪ್ಪೆ ಬಂದರೆ ಅನ್ಕೊಂತೀನಿ ಮೇನು ಕಾಂಡು ಲಕ್ಕಿ ಬಿಡಿ ಚಾ ಮನ್ಪಿಯ ನನಗೆ ಪುಲ್ಲ ಕಾಂಡ ಶುರು ಮನ್ಪು ನಾನು ಈ ರಪ್ಪ ಚಾ ಬರ್ಪೆ
ಬೊಕ್ಕ ಒಂಚೂರು ಅವೇ ಒಂದು ಎನ್ನೊಂಜಿ ಕುಡೊಂಜಿ ಚಾನಲ್ನ ಕೈಟ್ ಪೂರ ತೂಪೆ ಕಮೆಂಟ್ಸ್ ಇಂಚಿನ ಪೂರ ಬೈದು ಅನ್ಕೊಂಡದು ಬೊಕ್ಕ ಒಂಚೂರು ಇತ್ತೆ ಪೂರ ನೆಲ ಪೂರ ಒರೆಸೇರ ಉಂಡು ಅಂಚ ಒಂಜಿ ನೆಲ ಒರೆಸಿನ ಒಂಜಿ ಕಾರ್ಯಕ್ರಮ ಬಾಜನ ಪೂರ ದಿಪ್ಪುನೊಂಜಿ ಅಂಚ ಬೊಕ್ಕ ಇತ್ತೊಂಜಿ ಡೋರ್ ಡೆಲಿವರಿ ಬರ್ಪುಂಡತ ಚಿಕನ್ದ ಅದಂತೂ ಸುಕ್ಕನ ಪುಳಿ ಮುಂಚೆ ಒಂದೇ ಒಂಜಿ ಟೆನ್ಷನ್ ಬೇರೆ ಎನ್ನ ಯಜಮಾನ್ರು ಬಿದಡಿಯರು ಬಯ್ಯ ನೆನ್ನೆ ಯಜಮಾನ್ರು ಇರಬೇಕು ತುಯ್ಯರದ ಎನ್ನೊಂದು ಎಲ್ಲಿ ಒಂಜಿ ಮಿನಿ ಗಾರ್ಡನ್ ಯಾನ್ ಬಕಲ ಇಂಡಿಪೆಂಡೆಂಟ್ ಇಲ್ಲಿ ಇತ್ತು ನಡ ಮಲ್ಲ ಜಾಲು ಪೂರ ಇತ್ತು ನಡ ಬಸಳೆ ಕಾಯಿ ಮುಂಚಿ ಟೊಮೆಟೊ ಪೂರ ತರಕಾರಿದ ಪೂರ ಪಾಡ್ದುವೇನು ಹಿಂಗೆ ಮಸ್ತ್ ಇಷ್ಟ ನನ್ನ ಜೋಕು ಮಲ್ಲ ಇವಾಗ ತೂಕ ಒಂಜಿ ಒಂದೇನು ಬಾಡಿಗೆ ಪಾಡ್ನು ರೆಂಟ್ಗೆ ಪಾಡ್ದು ಮತ್ತು ಇಂಡಿಪೆಂಡೆಂಟ್ ಇಲ್ಲಾಗೆ ಪೂಡ್ ಪಂಡದು ಹಿಂಗೆ ಮಲ್ಲ ಪಂಡ ಮಲ್ಲ ಜಾಲು ಪೂಡು ಫಾರ್ಮ್ ಹೌಸ್ದಲ್ಲ ಕನಿ ಗೊತ್ತಂಡ ಅವಾಗ ಜಾಲು ಎಲ್ಲಿ ಎಪ್ಪೇರ ಬಂದು ಇತ್ತು ನನ್ನ ಮಲ್ಲ ಜಾಲು ಕೂಡ ಅವಾಗ ನಮ್ಗೆ ಸಾಧಾರಣ ತರಕಾರಿ ಬಸಳೆದ ಬೆಂಡೆಕಾಯಿ ಉಪ್ಪು ಉಪ್ಪುನದ ಅಂಚ ಜಾಲು ಮಲ್ಲು ಕೂಡ ಅವಾಗ ನಮ್ಗೆ ಬೋಡ ಏನದು ತರಕಾರಿ ಪಾಡಲಿ ಬಕ್ಕ ಒಂಜಿ ಮೀಟ್ ಮಲ್ಲಿಗೆದನೆ ದೈ ನಡುಲಿ ಹಿಂಗೆ ಮಸ್ತ್ ಇಷ್ಟ ಉಂಡು ಮಸ್ತ್ ಬಣ್ಣ ಮಸ್ತ್ ತುಕ ಟಚ್ ಉಂಡು ದೇವರ ಒಂದು ಜೋಕುಲು ಮಲ್ಲ ಇಬೇಕೊಂಡದ ಬೇಲೆ ಬೋಪೆರದ ಅಪ್ಪಗ ಗೆತ್ತು ನಾಡು ಅಪ್ಪಗ ಒಂದಿನ ಫ್ಲ್ಯಾಟನ್ನು ರೆಂಟ್ ಪಾಡು ನಾಡು ಅಂಚ ಮಸ್ತ್ ಉಂಟು ಪಂಚವಾರ್ಷಿಕ ಯೋಜನೆ ಮಸ್ತ್ ಉಂಟು ಇತ್ತೆ ಹೆಂಚಿನ ಮಾಡಲ್ಲ ಜೋಕುಲು ಸ್ಟೂಡೆಂಟ್ಸ್ ಅತ ಅಂಚ ಸ್ಟೂಡೆಂಟ್ ಲೈಫ್ ಈಸ್ ಗೋಲ್ಡನ್ ಲೈಫಿಗೆ ಸೊ ಜೋಕ್ಲೆಗೆ ಒವೇ ಒಂಜಿ ಅನ್ ಸ್ಟ್ರೆಸ್ ಕೊಪ್ಪುಜೆ ಅಕ್ಕನ ಲೈಫ್ನ ಅಕ್ಕಲು ಎಂಜಾಯ್ ಮಾಡ್ಪಡ್ದು ದಯಪಂಡ ಎಂಕ್ಲಿಗೆ ಅಕ್ಕಲೆ ಲಕ್ಕ ತಿಕ್ಕುದಿಜೆ ಎಂಕ್ಲೆ ಪಂಡ ಸ್ಟೂಡೆಂಟ್ ಲೈಫ್ ಡೇ ರಜೆ ತಿಕ್ಕನ ಗ್ಯಾನ್ ಜಾಬ್ ಹೋತೆ ಅಮ್ಮನ ಬೆನ್ನಲ್ಲಿ ಬಾದಿ ಯಾನೇ ಇತ್ತೇನು ಅಂಚೆ ಜೋಕ್ಲೆಗೆ ಎನ್ನ ಜೋಕ್ಲೆಗೆ ಅಂಚಿನ ಬೊಡ್ಚಿ ಪಂಡ ಗ್ಯಾನ್ ಒವೇ ರೀತಿದ ಟೆನ್ಷನ್ ಕೊಪ್ಪುಜೆ ಜೋಕ್ಲೆಗೆ ಬೊಡ್ಚಿ ಪಣ್ಣದು ಅಂಚ ಎಂಕ್ ದೇಪಣ್ಣ ಎನ್ನ ಲೈಫ್ ಆದ ಬೈದಿನ ಎಲ್ಲಿಯ ಏಜಿಡೆ ಎನ್ನ ಪೊಪ್ಪಜ್ಜ ಅಂದೆ ಎಂಕ್ ಎನ್ನ ತರತಿ ಮಿತ್ ಬಾರ ಅಪ್ಪಗನ ಎಲ್ಲಿಯ ಏಜಿಡ್ದೆ ಬೈದು ಅಂಚ ಅಕ್ಲೆಗೆ ಮುಕ್ಲೆ ಬೊಡ್ಚಿ ಪಣ್ಣದು ಪಾಪ ಜೋಕ್ಲೆಗೆ ಅಂಚ ಇತ್ತೆ ಒಂಜಿ ಕಾಂಡದ ಪೊರ್ತು ಎಂಗ್ಲೊಂಜಿ ಅಪಾರ್ಟ್ಮೆಂಟ್ದ ನಜಾರದ ಉಪ್ಪೋಯ್ತು ಎಂಚೊಪ್ಪು ಒಂದು ಕಾಂಡದ ಪೊರ್ತು ಎದುರ್ದ ಮೈತ ಅಪಾರ್ಟ್ಮೆಂಟ್ ಉಪ್ಪು ತುಯ್ಯರ ರಡ್ಡು ಜೋಗಲ ಕೊರ್ಲು ಜೈದಿರು ಗಟ್ಟಿದು ಗಂಟೆ ಎತ್ಕೊಟ್ಟು ಒರ್ಮರಣ್ಣ ಮುಕ್ಕು ಗಟ್ಟಿ ಜೈದಿರು ರಡ್ಡು ಜೋಕುಲ್ಲ ಐಕೆ ನಾಲ್ಕು ದಾಲ ಮನೀತಿಜಿ ಸೌಂಡ್ ಕೊಡ್ಲಿ ಗಟ್ಟಿ ಜೈದ ರಡ್ಡು ಎನ್ನ ಅಡಿಗೆ ಸ್ಟಾರ್ಟ್ ಆಂಡು ಚಿಕನ್ ಬತ್ತನು ಪಾರ್ಸೆಲ್ ಹೋಮ್ ಡೆಲಿವರಿ ಅದ ಅಂಚ ಮತ್ತೆ ನಾವು ಒಂಜಿ ಎಂಕ್ಲ ಎನ್ನ ಸ್ಟೋರಿ ತುಂಬುದ ಫ್ಲಾಶ್ ಬ್ಯಾಕ್ ಪೋಯವರ ಎನ್ ಪನೊಂದು ಅವು ಪೂರ ರೆಕಾರ್ಡ್ ಆತನು ಆಲ್ರೆಡಿ ಓಕೆ ಎನ್ನ ಮಲ್ಲಮ್ಮಗೆ ಇವತ್ತು ಪಂಡಿ ಮಮ್ಮಿ ಗೊಡ್ಚಿ ಮಮ್ಮಿ ಇಂದು ಅವೇನು ಪುರ ಪನ್ಪುನ ಗೊಡ್ಚಿನ ದೇಪಣ್ಣ ನಿಕ್ಲಿಗೆ ಪನೊಡೊಂದಿಜ್ಜಿ ನಿಕ್ಲಿಗೆ ಹೆಚ್ಚಿನಕ್ಲಿಗೆ ಗೊತ್ತಾದುಪ್ಪದ ಎಂಕ್ಲು ಸಪ್ರೇಟ್ ಎಂಚ ಉಲ್ಲ ದಾದ ವಿಷಯ ಪಂಡದ ಹೆಚ್ಚಿನಕ್ಲಿಗೆ ನಮ್ಮ ಪನೊಡೊಂದಿಜ್ಜಿ ಸಮಜ್ನೆ ವಾಲೆಂಕೋ ಏಕ್ ಇಶಾರ ಏ ಕಾಫಿಯೇ ಬನ್ಪಿರತ್ತ ಅಂಚ ಪೂರ ಪನೊಡೊಂದಿಜ್ಜಿ ಆಂಡ ಯಾನು ಅಕ್ಲಿಗೆ ಒಂಜಿ ವಿಷಯ ಪನ್ಪೇನು ಅಕ್ಲಿಗೆ ಪಾಪ ಅಜ್ಜಿನಕ್ಲ ಆಯೆ ಪನ್ಪೆ ಎಂಕ್ ಎನ್ನ ಅಮ್ಮ ಮಿನಿತ್ತದು ನಾಂಡ ಎನ್ನ ಜೋಕ್ಲೆಗ್ ಒಂಜಿ ಪೊರ್ಲುಡು ಮೋಕೆಡು ಸಾಂಕುದೇರು ಒಂಜಿ ಆ ಒಂಜಿ ಅಜ್ಜಿನೊಂಜಿ ಪ್ರೀತಿ ಇಜ್ಜಿ ಪಂಡದೊಂಜಿ ಅವು ಒಂಜಿ ಉಂಡು ಆಂಡ ಅಕ್ಲೆಗ್ ಪೂರೆ ನನ್ನ ಪ್ರೀತಿ ಯಾನು ಬಕ ಎನ್ನ ಹಸ್ಬೆಂಡ್ ಕೊರಮುಲ್ಲೇರು ಅಂಚದ ಬಕಾಯ ಇಂಬೆ ಬಕ ಎನ್ನ ಹಸ್ಬೆಂಡ್ ದಾಲ ಪನಚಿ ಪನ್ಪೇರು ಆಂಡ ಐಕೋಸ್ಕರ ಏನು ಪನ್ಪುಜೆ ಆಂಡ ಒಂಜಿ ದಿನ ಎಂಕುಲ ಆ ವಿಷಯಡು ಸ್ಪ್ಲಿಟ್ ಆದ ಬತ್ತ ಆ ಇಲ್ಲಾಡ್ದು ಐದಕ್ಕ ಒಂಜಿಲೆ ಕೂಡ ಆಪುನ ಪೂರ ಎಡ್ಡೆಂದು ಪನ್ಪೇನು ದೇಪಣ್ಣ ಇಂಕುಲು ಅಲ್ಪನೆ ಇದ್ದುದು ನಂಡ ಸ್ಟ್ರಗಲ್ ಪೂರ ಬರ್ಪುಜಿ ನಂಡ ನರಮನಿಗೆ ಅಕುಲು ಪ್ರೋಗ್ರೆಸ್ ಆಯ್ರ ಆಪುಜಿ ಗೊತ್ತಣ್ಣ ಆಗುದೆಲ್ಲ ಒಳ್ಳೇದಕ್ಕೆ ಪಣದೆ ನಮ್ಮ ಕನ್ಸಿಡರ್ ಮನ್ಪೋಡು ಪ್ರತಿ ಒಂಜಿ ಕಷ್ಟ ನಮ್ಮ ಲೈಫ್ ಆಪಿನಂಡತ
ಐತೆ ಪಿರಿಯಡ್ ದಾದಾಂಡಲ ಒಂಜಿ ಒಂದು ಉಪ್ಪುನು ಗದಾಂಡ ದೇವರು ಕೊಟ್ಟಿನ ಪ್ರತಿ ಒಂಜಿ ಕಷ್ಟ ಅಲ್ಲ ಇತ್ತೆ ಎಂಕುಲೊಂಜಿ ಎನ್ನ ಮಾಮಿಲದ್ದು ಸಪ್ರೇಟ್ ಬರೋಡಾಂಡಲ್ಲ ಎಂಕು ದಾದನ ಒಂಥರ ಎಂಕು ದೇವರು ದಾದನ ಪಿರಿಯಡ್ ಒಂಜಿ ಶಕ್ತಿ ಕೊಡ್ದಿತ್ತೇರು ನಿನ್ನಡ್ದು ಆಪುನು ನಿನ್ನ ಪೂರ ಆಪುನು ಕಣ್ಣದು ಎಂಕುಲು ಆ ಇಲ್ಲಾರ್ದು ಮೆರ್ನ ಕಣ್ಣನ್ ಇಲ್ಲಾರ್ದು ಬನ್ನಾಗ ಜೀರೋ ಹೊಡೆದು ಬೈದಿಂಗ್ ಗದಾಂಡ ಐದಕ್ಕ 400 ರೂಪಾಯಿದ ಬಾಡಿಗೆ ಸ್ಟಾವಾಟಿಗೆ ಕುಲ್ತೀನಿ ಒಂದೆರ ತಿಂಗಳು ಹೊಡೆದು ಹೊಸ ಮದ್ಮಲಡ್ದೆ ಬೈದೆ ಅಂತಿದ್ದೆ ಬಕ್ಕ ನಿಕ್ಕಲು ಲೆಕ್ಕ ಪಾಡ್ಲಿ ಇಂಚಿನ ಅದಕ್ಕೂ ದಾದ ವಿಷಯ ಬಂದೆ ನಾನು ಬಂದ್ಪುಜಾನು ಒಂದೆರ ತಿಂಗಳದ ಹೊಸ ಮದ್ಮಲೆ ಇಲ್ಲರ್ದಿದ್ದೆ ಐದಕ್ಕ ಆ ಅಲ್ಪದ ಒಂಜಿ ಊರುಡಿ ತಲಪಾಡಿ ತಿಂಗಳು 400 ರೂಪಾಯಿದ ಬಾಡಿಗೆ ಎಂಕಲ ಸಂಸಾರ ಸ್ಟಾರ್ಟ್ ಮಾಡಿದೀನಿ ಎನ್ನಲ್ಲ ಹಸ್ಬೆಂಡ್ ಅಲ್ಲ ಅರೇಂಜ್ ಮ್ಯಾರೇಜ್ ಆಗ್ತೀನಿ ಸೇಮ್ ಕಾಸ್ಟ್ ಆಂಡಲ ಒಂದು ಸ್ಟ್ರಗಲ್ ಬೈದೆ ಅನು ಅವನ್ ಪೂರ ಪನ್ನೀರ್ ಎನ್ನ ಮಲ್ಲಮ್ಮಗೆ ಅವಡು ಎಲ್ಲ ಹಸ್ಬೆಂಡ್ ಅವಡು ಬುಡಲಿಜ್ಜಿ ಮಲ್ಲೆಜಿ ಬೊಡ್ಚಿ ರೇಪಣ್ಣ ಇತ್ತೆ ಎಂಡ ಪೂರ ಎಡ್ಡೆಡುಲ್ಲಿರದ ನಮ್ಮ ಪಂಡದ ನಾವು ಪಂಪುನ ಬೊಡ್ಚಿಲ್ಲ ಯಾನ್ ಪೂರ ರೆಕಾರ್ಡ್ ಮಾಡಿದ್ದೆ ನಾವು ಪೂರ ಇನ್ನು ಪಾತೆದಿತ್ತೇನು ಆ ಲಕ್ಕಿ ಲಕ್ಕದ ಬೊಡ್ಚಿ ಮಮ್ಮಿ ಇಂದ ಪಂಡೆ ನಿಜ ವಿಷಯ ಇತ್ತು ನಾನಲ್ಲ ಜನಗಳು ಎಂಚಿನೇನು ಒಬ್ಬ 3 ದೂರಲ್ಲಿ ಮೊಲ್ಡನೇ ದಾದಾಂಡಲ ಒಂದು ಕಲ್ಮಶೊಪ್ಪುಡು ಅಂಚದ ಅಂಚ ಇಂಚ ಅಂದ ಹಾಕೊಂಡು ಆಂಡ ಏನು ಪ್ರತಿ ಒಂಜಕ್ಕೆ ಒಂಜಿ ದೇವರಿಗೆ ಒಂಜಿ ಗ್ರಾಟಿಟ್ಯೂಡ್ ಮನ್ಪುನು ಎನಿಕ್ಕು ಯಾನು ಈ ಒಂಜಿ ಸ್ಟೇಜ್ ಇಡು ಉಪ್ಪೊಡಾಂಡಲ ಯಾನು ಆ ಸ್ಟ್ರಗಲ್ ದೆತ್ತೊಂದೆ ಬೈದಿನ ಆ ಇನ್ಸಲ್ಟ್ ಅವು ಒಂದು ಪೂರ ಯಾನು ದೆತ್ತೊಂದೆ ಬೈದೆ ಫೇಸ್ ಮಂತೊಂದೆ ಬೈದೆ ದಯಪಂಡ ಎಂಕು ದೇವರು ಒಂಜಿ ಸೂಚನೆ ಕೊಡ್ತಿತ್ತೇಳಿ ತೋಜೋಡು ಪಂಡ ನಿನ್ನಡ್ದು ಇಂಚಿನ ಒಂಜಿ ಕಾರ್ಯ ಆಪುನು ನಿನ್ನಡ್ದು ಈತೀತೆಡ್ಡೆ ಕಾರ್ಯ ಆಪುನು ಅಂಚಾದ ತುಲೆ ಈತ ಯಾನ ಅವೇ ಇಲ್ಲಡಿತುದು ನಾಡ ಯಾನ ಒಂಜಿ ಮೂಲೆ ಗುಂಪಾದು ಹೌಸ್ ವೈಫ್ ಅದು ಉಳ್ಳಾಯ್ಡು ಆಟಿಲ್ ಕೊನೆಡೆ ಕುಲ್ಲೊಂದಿತ್ತುದೆ ಗೊತ್ತಾನ ಐಡ್ದಕ್ಕೆ ಯಾನ ಅಲ್ಪಡ್ದು ಸಪ್ರೇಟ್ ಬತ್ತಿಬೇಕ ಐಡ್ದಕ್ಕೆ ಯಾನ ಎತೋ ಕಡಿಟ್ಟು ಮಾರ್ಕೆಟಿಂಗ್ ಒಂದಿಟ್ಟು ಯಾನ ಮಸ್ತ್ ಕಡಿಟ್ಟು ಜಾಬ್ ಮಾಡಿದೆ ನಿಕ್ಲಿಗೆ ನನಗೆ ಏನಾಗ ತಿಳ್ಕೆ ಬರು ಮಸ್ತ್ ಕಡಿಟ್ಟು ಮಾರ್ಕೆಟಿಂಗ್ ಒಂದಿಟ್ಟು ಮಂತದೆ ಇನ್ಶೂರೆನ್ಸ್ ಕಂಪನಿ ಇಟ್ಟು ಅಂಚೆನೆ ನಾನು ಮೂರನೇ ಪಂಡತೆ ಡೆವಲಪ್ಮೆಂಟ್ ಆಫೀಸರ್ ಅದು ವರ್ಕ್ ಮಾಡಿದೆ ಅಂದು ಇಟ್ಟು ಅಂಚೆನೆ ಎಡ್ಡೆ ಎಂಕು ಸ್ಯಾಲ್ರಿ ಪ್ಯಾಕೇಜಸ್ ಇನ್ಸೆಂಟಿವ್ಸ್ ಪೂರ ಇತ್ತು ಅಂಚ ಪೂರ ಬುಡ್ದು ಇತ್ತೇನೆ ನೀವು ಸ್ವಂತ ಮಂತದ್ದು ಕುಲ್ದೆ ನೆತ್ತಾತ ನೆಮ್ಮದಿ ಒಳ್ಳೆ ಇಜ್ಜಿ ನಮಕ್ ಕುಲ್ಲು ಲಕ್ ಪೂ ಬಣ್ಣದ ಪನ್ಪುನಕ್ಲು ಆರ್ಡರ್ ಮನ್ಪುನ ಕ್ಲಿಯರ್ಲಿ ಇಚ್ಚಿ ಎನ್ನ ಇನ್ಕಮ್ ಯಾನು ಮುರಣಿಲ ಪಂಡೆಯನ್ನು ಎನ್ನ ಒಂಜಿ ಒಂದೆತ್ತ ನಿಗುಲು ನಾನು ಎನ್ನರು ನನ್ನ ಮೇರೆ ಯೂಟ್ಯೂಬ್ದ ಪೇಮೆಂಟ್ ಇದು ದೆತ್ತೇರಂದು ಎನ್ನ ರಿಯಲ್ ಎಸ್ಟೇಟ್ ಇನ್ಕಮ್ ಡೇ ಅಂದ ಈಗಿನ ಆತು ಪುರ ಪಡತು ಮುರಣಿದ ಒಂಜಿ ವಿಡಿಯೋ ಇತ್ತನತ್ತ ಇಂಚೆ ಅಂದು ಪರ್ಚೇಸ್ ಪೂರ ದೆತ್ತೊಂಡೆ ಅವು ಒಂದು ಪೂರ ಪಣ್ಣದು ಪೂರ ಎನ್ನ ಆಯ್ತು ಒಂಜಿ ಪ್ರಾಫಿಟ್ದ ಕಾಸು ದೆತ್ತೊಂದಿನ ಪಣ್ಣದು ಅಂಚ ಸೊ ನಮಕ್ ಎನ್ನ ಎಂಕೆನ್ನ ಮಿತ್ತ ಆತ್ಮವಿಶ್ವಾಸ ಉಂಡು ಯಾನು ಪೂರ ಮನ್ಪು ಪತ್ತು ಪಣ್ಣದು ಬೊಕ ಮೇಷ ರಾಶಿದಕ್ಕಲು ಸ್ಪೆಷಲಿ ಅಕುಲು ಭಯಂಕರ ಹಾನೆಸ್ಟ್ ಆಗುಪ್ಪೇರು ಸಿನ್ಸಿಯರ್ ಆಗುಪ್ಪೇರು ಅಕುಲೇ ಮೋಸ ಬೋಪಿನಿ ಅಕಲಿಗೆ ಜವಾಬ್ದಾರಿ ಜಾಸ್ತಿ ಇಪ್ಪುಡು ಯಾನ ಮೇಷರಾಶಿ ಅಶ್ವಿನ್ ನಕ್ಷತ್ರದಾರು ಎಂಕ್ ಜವಾಬ್ದಾರಿ ಜಾಸ್ತಿ ಎನ್ನ ತರತೆ ಮಿತ್ತು ಸೊ ಯಾನ್ ಫ್ಯಾಮಿಲಿ ಜೋಕು ಪಣ ಯಾನ್ ಜೀವ ಬಿಡ್ಪೆ ಯಾನು ಆಣ್ಮಗಲ ಕನೆ ಬೆನ್ನೊಂದಿಲ್ಲೇನು ಎನ್ನ ಕಣ್ಣನಿಗೆ ಕಾರದ ಸರ್ಜರಿ ಆಗ್ಬೇಕ ಯಾನು ಅರೆಗೆ ಜಾಸ್ತಿ ಭಾರ ಕೊರ್ಪು ಜನ ರೆಸ್ಪಾನ್ಸಿಬಲ್ ಪೂರ ಯಾನೇದೆ ತೊಂದೆ ಅಂಚಾದ ಪುನಃ ಯಾನ ಐಟು ನೆಟ್ಟು ಕೈಕರ ಹಾಕೋದು ಬೆಂದದು ಯಾನು ಒಂಜಿ ನರಮನ್ಯ ದೇಕಿಗೆ ಬರೋದಿಲ್ಲ ಗೊತ್ತಲ್ಲ ಟಚ್ ವುಡ್ ನರಮನ್ಯ ದೇಕಿ ಬರೋದಿಲ್ಲ ಸೊ ಏರೆಗ್ಲ ಪ್ರತಿಯೊರೆಗ್ಲ ಏನು ಪನ್ಪಿನಿ ಪ್ರತಿ ಒಂಜಿ ಕಷ್ಟಲು ಉಂಡತ ಬನ್ನಾಗ ನಿಕ್ಲು ಗಿವ್ ಅಪ್ ಮನ್ಪೊಚ್ಚಿ ಪ್ರತಿ ಒಂಜಿ ಕಷ್ಟಲ ದೇವರು ನಿಕ್ಲಿಂದ ಅದಾಡಲು ಒಂಜಿ ನಿಕ್ಲಿಡ್ದು ಸ್ಪೆಷಲ್ ಐರನ್ ಪಂಡದು ಎನ್ನಲಿ ನಿಕ್ಲು ಗಿವ್ ಅಪ್ ಮನ್ಪೊಜಿ ಡಿಪ್ರೆಷನ್ ಪೋಚಿ ಆಪಿನ ಒಂಜಿ ನನ್ನ ಆಪನಂಚಿನ ಕಾರ್ಯ ನಿಕ್ಲಿಡ್ದು ಅದ್ಭುತ ಆಪನ ಒಂದು ಎನ್ನಲಿ ಎಷ್ಟೋ ಜನ ಡಿಪ್ರೆಷನ್ ಬರ್ತೀರಿ ಕಷ್ಟ ಅಲ್ಪನೆ ಉಪ್ಪುಜಿ ಗೊತ್ತಾಂಡ ಈ ನೀರು ಬನ್ನಗ ತುಲ ಇಂಚ ವೇರಿಯೇಷನ್ ಹಾಕುಂತಲ್ಲ ಇಂಚ ತೇಲದ ಅಲ್ಪನೆ ಪುಣ ನೀರು ಇತ್ತಿನ ಗಾಡಿ ಟೆಪ್ಪುಣ ಇಜ್ಜಿ ಅವು ಅರಿದು ಕೂಡ ಪೋಪುಣೆ ಇದ್ರು ಅಂಚೆನೆ ಕಷ್ಟದ ಅಂಚೆನೆ ಕಷ್ಟ ಬರ್ತು ನಡತ ಅವು ಪೋಪುಣೆ ಐದಕ ಸುಖ ಬರ್ಪುಣೆ ವೇರಿಯೇಷನ್ ಅವನು ಉಪ್ಪುಣು ಸೊ ನಮ್ಮ ಕಷ್ಟ ಬನ್ನಗ ಕುಗ್ಗೆರ ಬಲ್ಲಿಗೆ ಸುಖ ಬನ್ನಗೆ ಹಿಗ್ಗೆರ ಬಲ್ಲಿಗೆ ಒಂಜೇಲ ಕೊಪ್ಪುಡು ಯಾನು ಎನ್ನ ಕೈಟ್ ಕಾಸಿನಲ್ಲ ಇಂಚೆನೆ ಬಿಂದಾಸು ಕಾಸಿತ್ತಿನಲ್ಲ ಇಂಚೆನೆ ಬಿಂದಾಸು ನೋ ಆಟಿಟ್ಯೂಡ್ ಇಜ್ಜಿ ಅಂಚಾದು ನಿಕ್ಲುತ್ತುಲ್ಲ ಈತು ಜನ ನನ್ನ ಮೊಂಕೆ ಬಂದಿಲ್ಲ ಆಟಿಟ್ಯೂಡ್ ಕುಂತಾರೆ ನಾಲೆಜಿ ನಮ್ಮ ಉಂಡದ ನಮ್ಮ ಸೈತ್ಯೋತ್ತಲುಂಡದ ನಮ್ಮ ಎಡ್ಡೆ ಒಂಜಿ ಪುದರನ್ನೇ ಗಳಿಸುದು ಸಿರಿಯುಡು ಸೈನಗ ನಮಕ್ ನಮ್ಮ ಮಂತಿನ ಆಸ್ತಿ ಪಾಸ್ತಿ ಅವನು ಓಲ ಕೊನೆರಾಪಿ ನೋವು ಬಲ್ಲಿಗೆ ನಮ್ಮ ಒಂಜಿ ಮಂತಿನ ಎಡ್ಡೆ ಕಾರ್ಯ ಜನಕುಲು 10 ಜನ ಪನ್ನೋಡು ಸೈತಿನಲ್ಲ ಶಾರು ಎಡ್ಡೆ ಜನ ಎತ್ತು ಎಡ್ಡೆ ಗುಣ ಎತ್ತು ಅಂಚ ಪಂಡದು ನಮ್ಮ ಒಂಜಿ ಸೈಯೋಡು ಪಂಡದು ಎನ್ನ ಆಸೆ ಆತಿ ಅಂಚ ಸೊ ಯಾನ ಆತು ಒಂಜಿ 4 ಕ್ಲಿಪ್ಪಿಂಗ್ಸ್ ಇತ್ತು ನನ್ನ ಮನಸ್ಸದ ಬೇನೆ ಪಂಡದು ಎಂಕ್ ಐಟ್ ಪಂಡದು ಉಂಬಂತದೆ ಅಂಡ ಎನ್ನ ಮಗೆ ಪಂಡ ಬುಡನಿಜ್ಜಿ ಮಲ್ಲೆಜ್ಜಿ ಅವು ಒಂಜಿ ಟೈಮ್ ಬರು ಎಂಚ ಸ್ಪ್ಲಿಟ್ ಆದ ಬತ್ತ ಅಂದ್ ಎಂಗಲ ಸೇಮ್ ಕಾಸ್ಟ್ ಅರೇಂಜ್ ಮ್ಯಾರೇಜ್ ಇತ್ತೀನಿ ಆಂಡಲ ಯಾನು ಈತ್ ಸ್ಟ್ರಗಲ್ ಬಂತದೆ ದಾದ ವಿಷಯ ಪೂರ ಪನೋಡೊಂದು ಇಜ್ಜಿ ಯಾನ ಎಕಡೆ ಪಂಡ್ಯಾನು ಸಮಜ್ನೆ ವಾಲೆ ಕೋ ಏಕ್ ಇಶಾರ ಏಕಾಫಿ ಪಂಡದು ಪೂರ ನಿಕ್ಲೆ ಅರ್ಥ ಮಂತ್ಪರು
ಸೊ ಒಂದು ಎನ್ನ ಪಂದತ್ತು ಪ್ರತಿ ಒಂಜಿ ಇಲ್ಲ ಗರ್ಗರ್ಕಿ ಕಹಾನಿ ಗೊತ್ತಾಂಡ. ಸೊ ಆಂಡ ಒಂಜಿ ಪಂಪೇನು ಪ್ರತಿ ಒಂಜಿ ಮರ್ಮನ್ನಕ್ಲೇನಿ ನಿಕ್ಲೊಂಜಿ ಮಗಲ್ಲಕನೆ ಒಂಜಿ ಪೊರ್ಲುಡು ಮೋಕೆ ಪೊರ್ನಾಡ ಒವೇ ಒಂಜಿ ಇಲ್ಲ ಸ್ಪ್ಲಿಟ್ ಆಪುಜಿ ಪೊರ್ಲುಡು ಒಂಜಿ ಮಗಲ್ಲಕನೆ ಒಂಜಿ ಪ್ರೀತಿ ಪೊರ್ಲಿ ಅಪ್ಪಗ ಒವೇ ಒಂಜಿ ಇಲ್ಲ ಸ್ಪ್ಲಿಟ್ ಆಪುಜಿ ಎನ್ನದ ಕಂತು ನಾನು ಯಾನು ಬೈಕೊನು ಕಾಲೇಜ್ ಪ್ರೀತಿ ಅಪ್ಪನ ಪ್ರೀತಿ ಆ ಒಂಜಿ ಪ್ರೀತಿ ಎಂಕ್ ತಿಕ್ಕದಿಜ್ಜಿ ಎನ್ನ ಅಪ್ಪೆಡ್ದು ನೆಕ್ಸ್ಟ್ ತಿಕ್ಕಿನ ಎಂಕ್ ಆ ಒಂಜಿ ಅಪ್ಪನ ಪ್ರೀತಿ ಎನ್ನ ಬ್ಯಾಂಗ್ಳೂರ್ದಮ್ಮ. ಸೊ ಎನ್ನ ಒಂಜಿ ಬ್ಯಾಂಗ್ಳೂರ್ದಮ್ಮಗೆ ಎನ್ನ ಏಪ್ಪಗ್ಲ ಹ್ಯಾಟ್ಸ್ ಆಫ್ ಒಂದು ಪಂಪೇನು ಅಂಚ ತೆಂಜಿ ಚಿಕ್ಕಮ್ಮನಿ ಬೈದಿನ ಇತ್ತೆಂಜಿ ಪುಳಿ ಮುಂಚಿ ಬಂದೊಂದುಲ್ಲೆ ಅನ್ನು ಇನಿ ಮೊಕ್ಳಿಗೆ ಎಂಕ್ ಇಷ್ಟೇಜಿ ಆಂಡಲ ಒಂಜಿ ಜೋಕ್ಲೆಗೆ ಒಂಜಿ ಪುಳಿ ಮುಂಚಿ ಬಂದೊಂದುಲ್ಲೆ ಎಂಕ್ ಇಷ್ಟೇಜಿ ಜಿನಲ್ಲ ಬೊಕೇನಿನ ಇರಿಗೆ ಇಷ್ಟೇಜಾಗ ಏನೊಂದುಲ್ಲೆ ಎಂಕ್ ಜಿನಲ್ಲ ಇಷ್ಟೇಜಿ ಆ ಮುಂಗೆಲ್ ಸಾರೋಡು ಒಂಜಿ ಕೋಡೆ ಬಡ್ಜೆಲ್ ಉಂಟೆ ಅಂಚ ಇಲ್ಲೇ ಫಸ್ಟ್ ಕ್ಲಾಸ್ ಎನ್ನ ಪುಳಿ ಮುಂಚಿ ಆತನು ಭಾರಿ ಶೋಕ್ ಆತನು ಕೊಡಕ್ಕೆನಾದು ಉಪ್ಪು ಪುಳಿ ಖಾರ ಪುರ ಸೇರ್ದು ಭಾರಿ ಶೋಕು ಕೊಡಕ್ಕೆನಾತನು ಅಂಚೆನೆ ನಾನು ಕಬಾಬ್ಲ ಮತ್ತೆ ಜೋಕ್ಲೆಗೆ ಕಬಾಬ್ ಇಷ್ಟ ಅಂಚ ಪುಳಿ ಮಿಂಚು ಬಿದ್ದು ಕಬಾಬ್ ಬಲೆ ಫ್ರೆಂಡ್ಸ್ ನಿಕುಲ ಬಲೆ ತಡಾಡು ಉಂಕ ತುಳು ಫ್ರೆಂಡ್ಸ್ ಮಸ್ತ್ ಜನ ಒಂಜಿ ಪಾಪ ಕಾತೊಂದು ಪೀರನ್ ಒಂಜಿ ಸ್ವಿಚ್ ಕೋಡ್ ನಂಬರ್ಗ್ ಅಂಚೆ ಕೆಲದಕ್ಲಿಗೆ ಅಯ್ಯೋ ಶುಕ್ರವಾರ ಮುಟ್ಟ ಕಾಪಡ ತಂದು ಕೊಡು ಅಂಚೆ ಒಂಜಿ ನಂಬರ್ ಕೊಪ್ಪೆ ನೀನಿ ದಯಪಣ್ಣ ಪೂರೆಗ್ಲು ಒಂಜಿ ಪಾಪ ಹೆಲ್ಪ್ ಆವಡು ಪಂಡದು ಈ ಒಂಜಿ ನಂಬರ್ ನಿಕ್ಲಿಗೆ ಒಂಜಿ ಖಾಲಿ ಒಂಜಿ ನಂಬರ್ ಉಂದೆತ್ತು ನಿಕುಲು ಇಂಚಿನಾಡಲ ಒಂಜಿ ಎನ್ನದಿತ್ತಿನಾಡ ಅಸಾಧ್ಯನು ಸಾಧ್ಯ ಮನ್ಪುನೊಂಜಿ ನಂಬರ್ ಎತೋ ಜನ ಜಾಬ್ ಎಕ್ಸ್ಪೆಕ್ಟ್ ಮಂತುದುಪ್ಪುರು ಕೆಲದಕ್ಲು ಪ್ರಪೋಸಲ್ ಬರ ಎಕ್ಸ್ಪೆಕ್ಟ್ ಮಂತುದುಪ್ಪುರು ಕೆಲದಕ್ಲು ಹೆಲ್ತ್ ಇಶ್ಯೂ ಇಪ್ಪುನು ಓಲ ಇಂಪಾಸಿಬಲ್ ಇತ್ತಿನೇನು ಪಾಸಿಬಲ್ ಮಂತ್ ಕೊಪ್ಪುನ ಅಂಚಿನ ಒಂಜಿ ಮಿರಾಕಲ್ ನಂಬರ್ ಓಕೆ. ಸೊ ಈ ಒಂಜಿ ಸ್ವಿಚ್ ಕೋಡ್ ನಂಬರ್ ನಿಕ್ಲು ಬ್ಲೂ ಇಂಕ್ ಪೆನ್ನುಡು ಲೆಫ್ಟ್ ಹ್ಯಾಂಡ್ ನೆಟೆಲ್ಲ ಬರೆಯಲಿ ಅತ್ತನಾಡ ನೆಟೆಲ್ಲ ರಿಸ್ಟೆಡ್ ಬರೆಯಲಿ ಯಾನು ಸಜೆಸ್ಟ್ ಮಾಡ್ತು ನಿಕ್ಲಿಗೆ ರಿಸ್ಟೆಡ್ ಅಲ್ಪ ಹೆಚ್ಚಿನಗಳು ರಿಸ್ಟೆಡ್ ಅಲ್ಪ ಆಲ್ರೆಡಿ ಯಾನೊಂಜಿ 319 ಮಿರಾಕಲ್ ನಂಬರ್ 52074118 ಒಂದು ಲಕ್ಕ ಬಕ್ಕ ವೆಲ್ತದ ನಂಬರ್ ಹೆಚ್ಚಿನಗಳು ಒಂದೇನು ಬರೆಯನ್ನು ಉಪ್ಪರು ಬೋರ್ಡ್ ಇತ್ತಿನಾಡ ನಿಕ್ಲು ಐತ ತಿರ್ತಡೆ ಬರೆಯಲಿ ಯಾನ್ ಇತ್ತಿ ಕೊರ್ನ ನಂಬರ್ ಅತ್ತನಾಡ ನೆಟೆಲ್ಲ ಬರೆಯಲಿ ಎಲ್ಲಿ ಅಕ್ಷರ ಬರೆಯಲಿ ದಯಪಣ್ಣಕ್ಕೆ ಹೆಚ್ಚಿನಕಲು ಕೆಲದಕಲು ಪಿದ ಡ್ಯೂಟಿ ಪೋದುಪ್ಪುರು ಅಕಲು ಉದ್ದ ಕೈಪಾಡ್ನಕ್ಲಂಡ ಮಲ್ಲೆ ಜಿಂಚ ಬರೆಯಲಿ ಇಚ್ಚಿನ ಏರ್ಲೆನ್ ನೆರ್ಪಿನ ಮೊಕಲಂಚಿನ ಈತದ ನಂಬರ್ ಉಂಡು ಪಂಡದು ಅಂಚ ಇಲ್ಲಡಿಕ್ಕಿನಕಲು ಪುರ ಎಲ್ಲಿ ಎಡೆ ಬರೆಯಲಿ ನಂಬರ್ ಓಕೆ. ಸೊ ಈ ಒಂಜಿ ನಂಬರ್ ಅದ್ಭುತವಾಯಿನ ಒಂಜಿ ಕಾರ್ಯನ ಮಂತು ಕೊರ್ಪುನು ಅದಾಣಲ ಒಂಜಿ ಅಸಾಧ್ಯವಾಯಿನ ಒಂಜಿ ಕಾರ್ಯನ ಮಂತ್ ಕೊರ್ಪುನು ಬೊಕ ಒಂಜಿ ಪ್ರತಿ ಸಲ ಲ್ಯಾನ್ ಪನ್ಪಿನಿ ಯೂನಿವರ್ಸ್ದ ಮಿತ್ ಕಂಪ್ಲೀಟ್ ಅದು ಸರೆಂಡರ್ ಮನ್ಪ್ಲಿ ಯೂನಿವರ್ಸ್ ಕಂಪ್ಲೀಟ್ ಅದು 100% ಟ್ರಸ್ಟ್ ಮನ್ಪ್ಲಿ ಓಲ ಟ್ರಸ್ಟ್ ಇಜ್ಜಿನಾಡ ಓ ಬೇಲೆಲ್ಲ ಆಪುಜಿ ಯಾನು ಪ್ರತಿ ಸಲ ಎತೋ ಜನದ ಎಕ್ಸಾಂಪಲ್ ಪ್ರತಿ ದಿನ ಒಂಜೊಂಜಿ ವೀಡಿಯೋಡು ಅಕ್ಕ ಎಂಕ್ಲಿಗೆ ಈತು ಮಿರಾಕಲಾಂಡು ಅಕ್ಕ ಎಂಕ್ ಕೋಡೆ ಒಂಜಿ ವೀಡಿಯೋಡು ಒಂಜಿ ಇತ್ತನು ಒಂಜಿ ಲೋನ್ ಎಕ್ಸ್ಪೆಕ್ಟ್ ಮಂತು ಇತ್ತಿರ್ಗೆ ಲೋನ್ ಆವಂದು ಇಚ್ಚಂಡ್ಗೆ. ಸೊ ಎನ್ನ ಒಂಜಿ ನಂಬರ್ ಅರೆಗೆ 369 ಟೆಕ್ನಿಕ್ ಯೂಸ್ ಮಂತದ ಬೊಕ ಬೊಕೊಂಜಿ 555 ದಾದನ 6 ಟೆಕ್ನಿಕ್ ಯೂಸ್ ಮಂತೊಂದುಲ್ಲೆರ್ ಐಟ್ ಆರೆಗ್ ಲೋನ್ ಪಾಸ್ ಆಂಡ್ಗೆ. ಸೊ ಆ ಒಂದಿನ ಬೇಲೆ ಪೂರ ಆಪುಂಡು ನಂಬರ್ ಯಾನ್ ಎಂಕ್ಲ ಯಾನ್ ಪಂದಿತ್ತೇತ ಯಾನ್ ಎಂಕ್ ವಾಟರ್ ಟೆಕ್ನಿಕ್ ಮಲ್ದೇನು ಕೆಲವು ನಂಬರ್ಸ್ ಸ್ವಿಚ್ ಕೋಡ್ ನಂಬರ್ ಪೂರ ಎಂಕ್ ಆತನು ಪಣದು ಲೋನ್ ಆ ಒಂದಿನ. ಸೊ ಅಂಚಿನ ಪೂರ ಅಸಾಧ್ಯವಾಯಿನ ಕಾರ್ಯ ಪೂರ ಈ ಒಂಜಿ ಸ್ವಿಚ್ ಕೋಡ್ ನಂಬರ್ ಮಂತು ಕೊರ್ಪುಂಡು ನಿಕ್ಲು ಎನ್ನಿನ ಕಾರ್ಯ ಪಟ ಪಟ್ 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 ಅನ್ನ ಆಂಡ ಮನ್ಪುನ ಬೇಲೆ ಇದಾದ ಪಂಡ ಟ್ರಸ್ಟ್ ಮನ್ಪೋಡು 100% ಬಿಲಿದಿಯೋಡು ಬೊಕ ನಿಕ್ಲೆ ತೀರಂಡ ಚಾಂಟ್ ಮನ್ಪುಲೆ ನಿಕ್ಲು ಎಂಚಿನ ಬರೀತಾರೆ ಕೈಟ್ 519714 519714 ಅಂಚ ಬೊಕ ಎಂಚಿನಾಡಲ ಒಂಜಿ ನೆಗೆಟಿವ್ ಥಾಟ್ಸ್ ಬತ್ತನಾಡ ಮೈಂಡ್ ಕ್ಲಿಯರ್ ಕ್ಯಾನ್ಸಲ್ ಸರೆಂಡರ್ ಅಪ್ಪಗ ನಿಕ್ಲ ಉಂದು ಆಪುಂಡು ಇಜ್ಜಿನಾಡ ನಿಕ್ಲು ನೆಗೆಟಿವ್ಲ ಥಿಂಕ್ ಮಂತು ಇನ್ನೇನು ಪಂಡ ವರ್ಕ್ ಆಪುಜಿ 100% ವರ್ಕ್ ಆಂಡ ನೆತ್ತ ಈ ನಂಬರ್ದ ಮೀತು ನಿಕ್ಲೆ ಬಿಲೀವ್ ಮನ್ಪುಡು ಟ್ರಸ್ಟ್ ಮನ್ಪುಡು ಸ್ವಿಚ್ ಕೋಡ್ ನಂಬರ್ದ ಮೀತು ಗೊತ್ತಾನ ಯೂನಿವರ್ಸ್ ಅಪ್ಪಗ ನಿಕ್ಲೆಗ್ ಬೇಗ ಕನೆಕ್ಟ್ ಆಪುಂಡು ನಿಕ್ಲು ಎನ್ನಿನ ಕಾರ್ಯ ಆ ಒಂದು ಪುಪ್ಪುಂಡು ಪ್ರತಿದಿನ ಎನ್ನ ಒಂಜಿ ವಿಡಿಯೋದ ಕಮೆಂಟ್ಸ್ ಸಕ್ಸಸ್ ಸ್ಟೋರಿ ಉಪ್ಪುಂಡು ಕೆಲದಕ್ಲ ನಾನು ಪಿನ್ ಮಂತದ ಉಪ್ಪನ್ನು ಕೆಲದಕ್ಕೂ ಅಕ್ಲ ಸ್ಟೋರಿನು ಎನ್ನ ಒಂಜಿ ಇನ್ಸ್ಟಾಗ್ರಾಮ್ ಶೇರ್ ಮಂತದಿಲ್ಲ ಯಾನೊಂಜಿ ವ್ಯಾನಿಷ್ ಮಾಡೋದು ಇದು ಎಂಕ ಅಕ್ಕಲ ಮೆಸೇಜ್ ಅವು ಅಪಗನೆ ಕ್ಲಿಯರ್ ಆಪುನು ಇಜಿನಾಡ ಏನು ಕೋಡೆದ ಒಂಜಿ ಸ್ಕ್ರೀನ್ ಶಾಟ್ ದೇತದು ಕಡಪುದೆ ಲಾವಣ್ಯ ಪನ್ಪಿನಾರ ಒಂಜಿ ಕೋಡೆ ಪಂಡೇರಿ ಎಂಕ್ ದಾದ ಗೊತ್ತುನ ಅರೆಗ ಆ ಒಂಜಿ 369 ಟೆಕ್ನಿಕ್ ನಂಬರ್ ಅರೆಗ ಒಂಜಿ ಲೋನ್ ಪಾಸ್ ಆಂಡ್ಗೆ ಆಪುಜಿಂದ ಎನ್ನದಿತ್ತೇರ್ಗೆ ಯಾರು ಆಂಡ್ಗೆ. ಸೊ ಅಂಚಿನ ಪೂರ ಅದ್ಭುತವಾಯಿನ ಒಂಜಿ ಮಿರಾಕಲ್ ಆಪುನು ಗೊತ್ತಾಂಡ. ಸೊ ನಂಬರ್ ನಮ್ಮ ಖಾಲಿ ಒಂಜಿ ನಂಬರ್ ಅಂದು ಅವೇನು ಕನ್ಸಿಡರ್ ಮನ್ಪರೆ ಬಲ್ಲೆ ಆ ನಂಬರ್ ಎತೋ ಮಿರಾಕಲ್ ಆಪುನು ಮುರಣಿಲ ಪಂಡತೆ ನಾನು ಪಿದೇಡ್ ಕೊಡೊಂದು ಕಾಸು ಕೊಡ್ದಿತ್ತಿನ ಬರೋಂದು ಜನಗೆ ಕಾಸು ಬರ್ತನ್ಗೆ ಪಂಡದು. ಸೊ ಅಂಚಿನ ಪೂರ ಮಿರಾಕಲ್ ಆಪುಂಡು ಇದ್ರ ಬರೋಂದು ನೇಮ್ ಫೇಮ್ ಬರ್ಪುಣಕ್ಲಿಗೆ ನಾನು
ಗೊತ್ತಾನ. ಸೊ ಒಂದು ಪೂರ ಈ ಪೂರ ನಂಬರ್ಸ್ ಅದ್ಭುತವಾಯಿನ ನಂಬರ್ ಅವೇನು ಫಾಲೋ ಮಂತಂದು ಪೋಲಿ. ಓಕೆ, ಸೊ ಈ ತೇನಿಕ್ ಸೊ ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಒಂದು ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಮಂದತಿ. ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದರ್ತವಿ ಅಪ್ಲೆ ಮಾತೇರಿಲ್ಲ ಎನ್ನ ಓಡಲ್ದಿಂಗಿ ಸೋಲ್ ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.